ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/10/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಹೊಸ ಪ್ರಪಂಚಗೋಸ್ಕರ ಬಾಬಾ ನಿಕಲಿಗೆ ಮಾತ ಹೊಸ ಪಾತೆರನು ತೆರಿಪವೇರು, ಹೊಸ ಮತನು ಕೊರ್ಪೇರು. ಆಯ್ನೆರ್ದವರ ಅಕಲ್ನ ಗತಿ ಮತ ಭಿನ್ನವಾದುಂಡು ಬಂದು ಗಾಯನ ಮಲ್ಪೊಡಾಪುಂಡು. ಪ್ರಶ್ನೆ: ದಯಾರಧೈ ಬಾಬಾ ಮಾತ ಜೋಕ್ಲೆಗೆ ವಾ ಪಾತೆರಡು ಎಚ್ಚರಿಕೆ ಕೊರ್ದು ಶ್ರೇಷ್ಠ ಅದೃಷ್ಟನು ರೂಪಿಸವೇರು? ಉತ್ತರ: ಬಾಬಾ ಪನ್ಪೇರು ಜೋಕ್ಲೆ ಶ್ರೇಷ್ಠ ಅದೃಷ್ಟನು ಮಲ್ಪೊಡು ಪಂದಿತ್ತಂಡ ಸರ್ವಿಸ್ ಮಲ್ಪುಲೆ. ಒಂಜಿ ವೇಳೆ ತಿಂದುದು ಬೊಕ್ಕ ಜೆತ್ತರಡ ಸರ್ವಿಸ್ ಮಲ್ತಿಜ್ಜಿ ಪಂದಿತ್ತಂಡ ಶ್ರೇಷ್ಠ ಅದೃಷ್ಟನು ರೂಪಿಸರೆ ಸಾಧ್ಯ ಇಜ್ಜಿ. ಸೇವೆ ಇಜ್ಜಿ ಅಂದೆ ತಿನ್ಪು ನಾವು ಪುದೆಯಾದುಂಡು. ಆಯ್ನೆರ್ದವರ ಬಾಬಾ ಎಚ್ಚರಿಕೆ ಕೊರ್ಪೇರು ಮಾತ ಆಧಾರದ ವಿದ್ಯೆದ ಮಿತ್ತುಂಡು. ನಿಕುಲು ಬ್ರಾಹ್ಮಣರು ಓದುಡು ಬೊಕ್ಕ ಓದವುಡು ಸತ್ಯ ಗೀತೆಯನ್ನು ತೆರಿಪೋಡಾಪುಂಡು. ಬಾಬಾಗ ದಯೆ ಬರ್ಪುನ ಕಾರಣ ಪ್ರತಿ ವಿಷಯದ ಮಿತ್ತು ಬೊಲ್ಪು ಹರಿಸೊಂದು ಪೋಡಾಪುಂಡು. ಗೀತೆ: ವಾ ದಿನೊರ್ದು ಸೇರ್ದ ಎಂಕುಲು ನಿಕುಲು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ತೆರಿಪವೇರು ಏಪ ಜೋಕ್ಲೆಗ್ ಬೇಹದ್ದದ ಬಾಬಾ ತಿಕ್ವಿರೋ ಅಪಗ ಪ್ರತಿಯೊಂಜಿ ಹೊಸ ಪಾತೆರನು ತೆರಿಪವೇರು. ದೇ ಪಂಡ ಈ ಬಾಬಾ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪುನಾರಾದುಲ್ಲೆರು ಮನುಷ್ಯರಂತೂ ಈ ಹೊಸ ಪಾತೆರನು ತೆರಿಪೇರೆ ಸಾಧ್ಯ ಇಜ್ಜಿ. ಬಾಬಾ ಏರಿಗೂ ಸ್ವರ್ಗದ ರಚಯಿತ ಪನ್ನಡಾಪುಂಡೋ ಆ ಬೇಹದ್ದದ ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪುನಾರಾದುಲ್ಲೆರು. ನರಕದ ಸ್ಥಾಪನೆ ಮಲ್ಪುನಾರು ರಾವಣನಾದುಲ್ಲೆ. ಪಂಚವಿಕಾರಳು ಸ್ತ್ರೀಡ ಪಂಚವಿಕಾರಳು ಪುರುಷರಡ ಅಕುಲಾದುಲ್ಲೆರು ರಾವಣ ಸಂಪ್ರದಾಯದಕುಲು. ಪಂಡ ಇಂದು ಹೊಸ ಪಾತೆರ ತೆರಿಪದರತ್ತೆ. ಸ್ವರ್ಗುನು ರಚನೆ ಮಲ್ಪುನಾರು ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ಏರೆಗ್ ರಾಮ ಪಂದ್ ಪನ್ಪೇರು ನರಕನಾದು ಮಲ್ಪನೆ ರಾವಣನಾದುಲ್ಲೆ. ಏರ್ನ ಚಿತ್ರನು ಮಲ್ತದು ವರ್ಷ ಪೊತ್ತವೇರು. ಒಂಜಿ ಸರಿ ಪೊತ್ತದು ಪೋಂಡ ಕುಡ ಅಕಲ್ನ ಪ್ರತಿಕೃತಿನ ತುಯ್ಯರೆ ತೋಜಿದು ಬರ್ಪುಂಡೆ. ಆ ಆತ್ಮ ಪೋದು ನನೊಂಜಿ ಶರೀರನು ದೆತನುಂಡು. ಮುಖ ಲಕ್ಷಣ ಮಾತ ಬದಲಾದುಪುಂಡು ಅಂಡ ಈ ರಾವಣ ಅವೇ ಮುಖ ಲಕ್ಷಣನು ವರ್ಷ ಮಲ್ಪೇರು ಪೊತ್ತವೇರು. ವಾಸ್ತವಡು ಎಂಚ ನಿರಾಕಾರ ಶಿವ ಬಾಬಾಗ ವಾ ಮೋನೆದ ಲಕ್ಷಣ ಇಜ್ಜಿ ಅಂಚೆನೆ ರಾವಣಗಲ ಒವ್ವೆ ಮೋನೆ ಲಕ್ಷಣ ಇಜ್ಜಿ. ಈ ರಾವಣ ಅಂತೂ ವಿಕಾರಿಯಾದುಲ್ಲೆ ಅಂಚೆನೆ ಬಾಬಾ ಇನ್ನೇನು ತೆರಿಪವೇರು. ಮನುಷ್ಯರು ಭಕ್ತಿ ಮಾರ್ಗದ ಎಂಚಿನ ಇಷ್ಟ ಮಲ್ಪೆರೋ ಭಗವಂತೆ ಭಕ್ತಿದ ಫಲನು ಕೊರ್ರೆ ಅತ್ತಂಡ ರಕ್ಷಣೆ ಮಲ್ಪೆರೆಗೋಸ್ಕರನೆ ಬರ್ಪೇರು. ಭಕ್ತಿಡು ಮಸ್ತ್ ದುಃಖ ಒಂದು ಸುಖಲ ಅಲ್ಪಕಾಲದ ಪಂಗುರವಾದುಂಡು. ಭಾರತವಾಸಿನ ಸಂಪೂರ್ಣ ದುಃಖಿ ಜೀವನವಾದುಂಡು. ಏರ್ನ ಬಾಲೆ ಆಂಡಲ ಸೈಕರಡಾತಂಡ ಆಂಡಲ ದಿವಾಲಿ ಎರಡ ಜೀವನ ಅಂತೂ ದುಃಖಿಯಾದು ಪುಣತೆ. ಆಯ್ನೆರ್ದವರ ಬಾಬಾ ತೆರಿಪೇರು ಯಾನು ಮಾತೆರ್ನಲ ಜೀವನನು ಸುಖಿಯಾದು ಮಲ್ಪೆರೆ ಬರ್ಪೆ. ಬಾಬಾ ಬತ್ತದು ಹೊಸ ಪಾತೆರನು ತೆರಿಪೇರು ಯಾನು ಸ್ವರ್ಗದ ಸ್ಥಾಪನೆ ಮಲ್ಪೆರೆ ಬರ್ಪೆ. ಅಲ್ಪ ನಿಕುಲು ವಿಕಾರಡು ಪೋಪುಜರು ಅವು ನಿರ್ವಿಕಾರಿ ರಾಜ್ಯ ಬೊಕ್ಕ ಇಂದು ವಿಕಾರಿ ರಾಜ್ಯ ಬಂದು ತೆರಿಪವೇರು. ಒಂಜಿ ವೇಳೆ ನಿಕಲಿಗೆ ಸ್ವರ್ಗದ ರಾಜ್ಯ ಬೋರ್ಡು ಪಂದಿತ್ತಂಡ ಐನು ಬಾಬನೇ ಸ್ಥಾಪನೆ ಮಲ್ಪೇರು. ನರಕದ ರಾಜ್ಯನು ರಾವಣೆ ಸ್ಥಾಪನೆ ಮಲ್ಪೆ. ಆಯ್ನೆರ್ದವರ ನಿಕುಲು ಸ್ವರ್ಗೊಡು ಪೋಪರ. ವೈಕುಂಠದ ಮಹಾರಾಜ ಮಹಾರಾಣಿ ವಿಶ್ವದ ಮಾಲೀಕಾದುಪ್ಪೆರ ಪಂದು ಬಾಬಕ್ಕೇನುವೆರು. ಈ ಪಾತೆರಳು ಒವ್ವೆ ವೇದ ಶಾಸ್ತ್ರದ ಪಾತೆರತ್ತು ಬಾಬಾ ರಾಮ ಪಂದು ಪಂಡ್ಲೆ ಅತ್ತಂಡ ಅಲ್ಪ ಮುಲ್ಪ ಪೋದು ತಿರ್ಗೊಂದು ಮೋಸ ಪೋಲೆ ಮಂದಿರ ತೀರ್ಥಸ್ಥಾನ ಇಂಚಿನಗ್ ಪೋದು ಗೀತಾ ಭಾಗವತ ಇಂಚಿನ ಓದುಲೆ ಪಂದು ಪನ್ಪುಜೇರು. ಸತ್ಯ ಯುಗುಟ ಅಂತೂ ಶಾಸ್ತ್ರಗಳು ಪೂಜೆ. ನಿಕುಲು ಬಲಿ ಏತೆ ವೇದ ಶಾಸ್ತ್ರ ಇಂದೇನು ಓದುದು ಯಜ್ಞ ತಪ ಜಪ ದಾನ ಪುಣ್ಯ ಇಂಚಿನೇನು ದಾನೆ ಮಲ್ಪುಲೆ. ಇಂದು ಮಾತಲ ಮೋಸ ಪೋಪುನನೆ ಆದುಂಡು ಇಂದೆರ್ದ ದಾಲ ಪ್ರಾಪ್ತಿ ಇಜ್ಜಿ. ಭಕ್ತಿ ಮಾರ್ಗಡು ಒವ್ವೆ ಗುರಿ ಉದ್ದೇಶ ಇಜ್ಜಿ ಯಾನು ನಿಕಲಿಗೆ ಸ್ವರ್ಗದ ಮಾಲೀಕಾದು ಮಲ್ಪೆರೆ ಬೈದೆ. ಈ ಸಮಯಡು ಮಾತೆರ್ಲ ನರಕವಾಸಿಯಾದುಲ್ಲೆರು. ಒಂಜಿ ವೇಳೆ ನಿಕುಲು ಏರೆಗಾಂಡಲ ನರಕವಾಸಿಯಾದುಲ್ಲೆರು ಪಂಡ ಕೋಪ ಮಲ್ತೊನೆರು. ವಾಸ್ತವಡು ನಿಕಲಿಗೆ ಗೊತ್ತುಂಡು ಕಲಿಯುಗಕ್ಕೂ ನರಕ ಬೊಕ್ಕ ಸತ್ಯಯುಗಕ್ಕೂ ಸ್ವರ್ಗ ಪಂದು ಪನೊಡಾಪುಂಡು ಬಾಬಾ ವೈಕುಂಠದ ರಾಜ್ಯ ಭಾಗ್ಯನು ದೆತೊಂದು ಬೈದೇರು ತೆರಿಪೇರು. ಸ್ವರ್ಗದ ಮಾಲೀಕ ಅವಡು ಪಂದು ಪಂಡೆರ್ಡ ಅವಶ್ಯವಾದ ಪವಿತ್ರ ಆದು ಪೋಡಾಪುಂಡು. ಮೂಲ ಪಾತೆರ ಮಾತಲ ಪವಿತ್ರತೆದಾದುಂಡು ಎಂಕುಲು ಏಪಲ ಪವಿತ್ರಯರೆ ಸಾಧ್ಯ ಇಜ್ಜಿ ಪಂದು ಕೆಲವು ಮನುಷ್ಯರು ಪನ್ಪೇರು. ಅರೆ ನಿಕುಲು ನಾವು ಸ್ವರ್ಗಗೂ ಪೋಯರೆಗೋಸ್ಕರ ಪಾವನಾದು ಮಲ್ಪೆ. ಸುರುಕು ಶಾಂತಿಧಾಮಗೂ ಪೋದು ಐದು ಬೊಕ್ಕ ಸ್ವರ್ಗಗೂ ಬರೋಡಾಪುಂಡು. ಮಾತ ಧರ್ಮದಕಲಿಗಳ ಸಹ ಬಾಬಾ ತೆರಿಪೇರು. ದೇಹನು ಬುರ್ದು ಅಶರೀರಿಯಾದು ಪೋಡಾಪುಂಡು. ಐನೆರ್ದವರ ದೇಹದ ಅಭಿಮಾನನು ಬುಡ್ಲೆ. ಯಾನು ಕ್ರಿಶ್ಚಿಯನ್ ಆದುಲ್ಲೆ ಬೌದ್ಧಿ ಆದುಲ್ಲೆ ಇಂದು ಮಾತಲ ದೇಹದ ಧರ್ಮದಾದುಂಡು. ಆತ್ಮ ಅಂತೂ ಮಧುರ ಇಲ್ಲಾದುಂಡು.
ಐನೆರ್ದವರ ಇತ್ತೆ ಬಾಬು ತೆರಿಪೇರು ಜೋಕ್ಲೆ ಪಿರ ತಿರುಗಿದು ಮುಕ್ತಿಧಾಮಗು ಪೋಪರ ಅಲ್ಪ ನಿಕುಲು ಶಾಂತಿ ಡುಪ್ಪರು ತೆರಿಪಲೆ ನಿಕುಲು ಶಾಂತಿ ಪಿರ ತಿರುಗಿದು ಎಂಚ ಪೋಯರ ಸಾಧ್ಯ. ಬಾಬಾಯಿನ ಏನನ್ನು ಬೊಕ್ಕ ನಿಕುಲ ಮಧುರ ಇಲ್ಲು ನೆನಪನ್ಪುಲೆ ದೇಹದ ಮಾತ ಧರ್ಮನ್ಲ ಬುಡ್ಲೆ ಮುಕುಲು ಚಿಕ್ಕಪ್ಪ ಮುಕುಲು ದೊಡ್ಡಪ್ಪ ಬೇರು ಮಾಮ ಆದುಲ್ಲೇರು ಇಂದು ಮಾತ ದೇಹದ ಸಂಬಂಧನು ಬುಡ್ಲೆ ನಿಕುಲಿನ ದೇಹಿ ಪಂದು ತೆರಿಲೆ ಏನನ್ನು ನೆನಪು ಮಲ್ಪುಲೆ ಈತೆ ಯಾವು ಅಂಡ ಇಂದು ಪರಿಶ್ರಮವಾದುಂಡು ಯಾನು ಕೂಡ ದಾಲ ತೆರಿಪೋಜಿರಿ ಶಾಸ್ತ್ರ ಇತ್ಯಾದಿ ಅವು ಮಾತೆಲ್ಲ ಓದುದರೋ ಅವು ಮಾತೆಲ್ಲ ಬುಡ್ಲೆ ಯಾನು ಪೊಸ ಪ್ರಪಂಚಗೋಸ್ಕರ ಪೊಸ ಮತನು ಕೊರ್ಪೆ ಐನೆರ್ದವರನೆ ಈಶ್ವರನ ಗತಿ ಮತ ಭಿನ್ನವಾದುಂಡು ಪಂದು ಪನುಡಾಪುನತ್ತೆ ಗತಿ ಪಂದು ಮುಕ್ತಿಗೆ ಪನುಡಾಪುಂಡು ಬಾಬಾ ಪೊಸ ಪಾತೆರನು ತೆರಿಪವಿರತ್ತೆ ಮನುಷ್ಯರ್ಲ ಸಹ ಏಪ ಕೇನುವೆರೋ ಅಪಗ ಮೂಲ ಅಂತು ಪೊಸ ಪಾತೆರಾದುಂಡು ಶಾಸ್ತ್ರದ ಹೂವೆ ಪಾತೆರಿಜ್ಜಿ ಪಂದು ಪನ್ಪೇರು ಅಂಚನೆ ತುಂಡ ಇವು ಇಂದು ಗೀತೆದ ಪಾತೆರಾದುಂಡು ಅಂಡ ಮನುಷ್ಯರು ಗೀತೆಯನ್ನು ಖಂಡನೆ ಮಲ್ತದೇರು ಯಾಂದಾಲ ಗೀತೆ ಪುಸ್ತಕನು ದೆತೊಂದಿಜಿ ಅವು ಮಾತಲ 5 ಬೊಕ್ಕ ರಚನೆ ಆಪುಂಡು ಯಾನ್ ನಿಕ್ಲಿಗೆ ಸತ್ಯ ಜ್ಞಾನವನ್ನು ತೆರಿಪೇವೆ ನಿಕ್ಲು ಏನನ್ನು ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲು ಪಂದು ಏರ್ಲ ಪನ್ಪುಜೇರು ಇಂದೇನು ನಿರಾಕಾರ ಬಾಬನೆ ಪನ್ಪಿರು ನಿರಾಕಾರ ಆತ್ಮದೊಟ್ಟಿಗೆ ಪಾತಿರುವೆರು ಆತ್ಮಕ್ಕೇನುಂಡು ಈ ಶರೀರಲ ಕರ್ಮೇಂದ್ರಿಯವಾದುಂಡು ಈ ಪಾತೆರಂತೂ ಏರ್ಲ ತೆರಿಯೊಂದಿರು ಈ ಮನುಷ್ಯರಿಗೆ ತೆರಿಪೇರು ಅಂಡ ಪರಮಾತ್ಮ ಕುಳಿದು ಆತ್ಮಲಿಗೆ ತೆರಿಪೇರು ಯಾನ ಆತ್ಮಲು ಈ ಕೆವಿತ ಮೂಲಕ ಕೇನುವೆ ಪರಮಪಿತ ಪರಮಾತ್ಮ ಕುಳಿದು ತೆರಿಪೇರು ಪನ್ಪುನ ನಿಕ್ಲು ಜೋಕ್ಲೆ ಗೊತ್ತುಂಡು ಅಂಡ ಭಗವಂತ ಎಂಚ ತೆರಿಪೇರು ಬಂದು ಮನುಷ್ಯರು ಆಶ್ಚರ್ಯಚಕಿತಾಪೇರು ಆರಂತೂ ಅಕುಲಂತೂ ಕೃಷ್ಣ ಭಗವಾನ್ ವಾಚ ಪಂದು ತೆರಿವೆರು ಅರೇ ಕೃಷ್ಣ ಅಂತೂ ದೇಹದಾರಿಯಾದುಲ್ಲೆ ಯಾನಂತೂ ದೇಹಜ್ಜಿ ಯಾನು ವಿದೇಹಿಯಾದುಲ್ಲೆ ಬೊಕ್ಕ ವಿದೇಹಿ ಆತ್ಮಲಿಗೆ ತೆರಿಪವೆ ಐನೆರ್ದವರ ಈ ಪೊಸ ಪಾತ್ರನು ಕೇಂಡಲ ಮನುಷ್ಯರು ಚಕಿತಾಡ್ ಬಿಡ್ಪೇರು ಆಶ್ಚರ್ಯ ಆದ್ ಬಿಡ್ಪೇರು ವಾಹ ಜೋಕುಲು ಕಲ್ಪದ ಪಿರೋಡು ಕೇಂದು ಪೋದಿತ್ತೇರೋ ಅಕ್ಲೆಗಂತೂ ಇಷ್ಟ ಆಪುಂಡು ಓದುವೆರು ಮಮ್ಮ ಬಾಬಾ ಪಂದು ಪನ್ಪೇರು ಇಂದೆಟ್ಟು ಒವ್ವೆ ಅಂಧಶ್ರದ್ಧೆದ ಪಾತೆರೆಜ್ಜಿ ಲೌಕಿಕ ರೀತಿಡ್ಲ ಜೋಕುಲು ಅಪ್ಪ ಅಮ್ಮಗ ಅಪ್ಪ ಅಮ್ಮ ಪಂದು ಪನ್ಪೇರು ಇತ್ತೆ ನಿಕುಲು ಆ ಲೌಕಿಕ ಅಪ್ಪ ಅಮ್ಮನ ಬುಡ್ದು ಪಾರಲೌಕಿಕ ಅಪ್ಪ ಅಮ್ಮನ ನೆನಪು ಮಲ್ಪುಲೆ ಈ ಪಾರಲೌಕಿಕ ಅಪ್ಪ ಅಮ್ಮ ನಿಕ್ಲೆಗ ಅಮೃತ ಕೊರ್ಪುನ ಬೊಕ್ಕ ದೆತೊನು ನೆನ ಕಲ್ಪವನಾರಾದುಲ್ಲೇರು ಆರು ತೆರಿಪೇರು ಹೇ ಜೋಕುಲೆ ಇತ್ತೆ ವಿಷಯದ ವ್ಯವಹಾರನು ಬುಡ್ಲೆ ಯಾನು ನಿಕ್ಲೆಗ ವಾಹ ಶಿಕ್ಷಣನು ಕೊರ್ಪೆನೋ ಐನು ಒರಿ ನನೊರಿಯಾಗ ಕೊರೊಂದುಲ್ಲೇರಂದಿತ್ತ ನಿಕುಲು ಸ್ವರ್ಗದ ಮಾಲೀಕ ಆದು ಬಿಡ್ಪಾರು ಒಂತೆ ಕೇಂಡಲ ಸಹ ಸ್ವರ್ಗಡು ಬತ್ತು ಬಿಡ್ಪೇರು ಆಂಡ ಬೇತಕ್ಲೆನ್ ತಮ್ಮ ಸಮಾನ ಅದು ಮಲ್ತಜ್ಜರು ಪಂದಿತ್ತಂಡ ಪೋದು ದಾಸದಾಸಿಯಾಪೆರು ದಾಸದಾಸಿಯಾಪನೆಟ್ಲ ನಂಬರ್ ವಾರು ಉಪ್ಪೇರು ಜೋಕ್ಲಿನ ಸಂಭಾಲನೆ ಮಲ್ಪನ ದಾಸದಾಸಿಯರು ಅವಶ್ಯವಾದ ಮುಲ್ಪ ಅಲ್ಪ ಎಡ್ಡೆ ಪದವಿ ದಕ್ಲೆ ಅದು ಪೇರು ಮುಲ್ಪೆತ್ತಿನಲ ಸಹ ಒಂಜು ವೇಳೆ ಓದಿಜಿ ಪಂದಿತ್ತಂಡ ದಾಸದಾಸಿ ಆದು ಬಿಡ್ಪೇರು ಪ್ರಜೆಕಡ್ಲ ನಂಬರ್ ವಾರು ಉಪ್ಪೇರು ಏರು ಎಡ್ಡೆ ರೀತಿಡು ಓದುವೆರು ಆಕುಲು ಎಡ್ಡೆ ಪದವಿನ ಪಡೆಪೇರು ಪ್ರಜೆಕಡ್ಲೆಡ್ ಸಾಹುಕಾರ ಪ್ರಜೆಗಳೆಗ್ಲ ದಾಸದಾಸಿಯರು ಉಪ್ಪೇರು ಐದವರ ಎಂಕುಲು ಎಂಚಿನ ಏರ ಯೋಗ್ಯ ಆದುಲ್ಲ ಪನ್ಪುನ ನಿಕಲ್ನ ಚಹರೆನು ತೂನಡಾಪುಂಡು ಒಂಜು ವೇಳೆ ಏರಾಂಡಲ ಬಾಬನು ಕೇಂದೆಡ್ಡ ಬಾಬಾ ತಕ್ಷಣ ತೆರಿಪದು ಬಿಡ್ಪೇರುದೇ ಪಂಡ ಬಾಬಾ ಅಂತೂ ಮಾತೆಲ್ಲ ತೆರಿಯೊಂದೇರು ಬೊಕ್ಕ ನಿಕುಲು ಈ ಕಾರಣ ಇಂಚಿನ ಪದವಿನ ಪಡೆಪರು ಪಂದು ಬಾಬಾ ಸಿದ್ಧ ಮಲ್ತದು ತೆರಿಪವಲಿ ಭಲೆ ಸಮರ್ಪಣೆ ಮಲ್ತುದರು ಅಂಡ ಲೆಕ್ಕಲ ಉಂಡು ಸಮರ್ಪಣೆ ಮಲ್ತುದರು ಅಂಡ ಎಂಚಿನಲ್ಲ ಸರ್ವಿಸ್ ಮಲ್ತಿಜರು ಕೇವಲ ತಿನ್ನೊಂದು ಪರೊಂದು ಇತ್ತೆರಡ ಎಂಚಿನ ಕೊರ್ಪರೋ ಐನು ತಿಂದು ಸಮಾಪ್ತಿ ಮಲ್ತದು ಕೊಡ್ತಾರೋ 5 ಬೊಕ್ಕ ತಿಂತಾರೆ ಒವ್ವೆ ಸರ್ವಿಸ್ ಮಲ್ತಿಜರು ಐನೆರ್ದವರ ಮೂಜಿನೆ ದರ್ಜೆದ ದಾಸದಾಸಿಯಾಪರು ಭಲೆ ಸರ್ವಿಸ್ ಮಲ್ಪಲೆ ತಿನ್ಲೆ ಅವು ಸರಿ ಅಂಡ ಇಂಚಿನಲ್ಲ ವ್ಯಾಪಾರ ವ್ಯವಹಾರ ಮಲ್ತಿಜರು ಮನ್ಪಂದೆ ತಿಂದು ಸಮಾಪ್ತಿ ಮಲ್ಪರ ಪಂದಿತ್ತನ ನಲ್ಲ ಹೆಚ್ಚಿನ ಪುದೆ ಏರುಂಡು ಮೂಲಿತ್ತನಲ್ಲ ಸಹ ಎಂಚಿನನ್ನು ಕೊಡ್ತಾರೋ ಐನು ತಿನ್ಲೆ ನನ್ನ ಕೆಲವರು ಭಲೆ ಎಂಚಿನ ಕೊರ್ಪುಜೇರು ಅಂಡ ಮಸ್ತ್ ಸರ್ವಿಸ್ ಮಲ್ಪೇರು ಅಂದಿತ್ತಂಡ ಅಕುಲು ಶ್ರೇಷ್ಠ ಪದವಿನ ಪಡೆಪೇರು ಮಮ್ಮ ಧನದಾಲ ಕೊರ್ತಿಜೇರು ಅಂಡ ಎಡ್ಡೆ ಪದವಿನ ಪಡೆಪೇರು ದಯಪಂಡ ಬಾಬನ ಆತ್ಮಿಕ ಸೇವೆಯನ್ನು ಮಲ್ಪೇರು ಆಯ್ತ ಲೆಕ್ಕ ಅಂತೂ ಉಂಡತ್ತೆ ಯಾನಂತೂ ಮಾತೆಲ್ಲ ಕೊರ್ತೆ ಸಮರ್ಪಿತ ಆದುಲ್ಲೆ ಪನ್ಪುನ ನಶೆ ಕೆಲವರಿಗೆ ಉಪ್ಪುಂಡು ಅಂಡ ತಿನ್ಪುನಂತೂ ತಿನ್ಪೇರತ್ತೆ ಬಾಬಾ ಮಾತಾ ಉದಾಹರಣೆಯನ್ನು ತೆರಿಪೇರು ಸೇವೆ ಮಲ್ತಿಜಿ ಮನ್ಪಂದೆ ತಿಂದೇರು ಬೊಕ್ಕ ಸಮಾಪ್ತಿ ಮಲ್ತೇರು ಅಂಡ ಏರು ಜೆಪ್ಪುರು ಆಕುಲು ಕಳೆಯುಣೇರು ಪಂಡು ಪನ್ಪೇರತ್ತೆ ಎನ್ಮ ಗಂಟೆಲು ಸರ್ವಿಸ್ ಮಲ್ಪಂದೆ ತಿನ್ಪುನ ಪುದೇ ಅದೊಂದು ತಿನ್ನೊಂದು ಪೇರಡ ಜಮ ಎಂಚಿನಲ ಆಪುಜಿ ಕುಡ ಸೇವೆ ಮಲ್ಪೋಡಾಪುಂಡು ಬಾಬಾ ಅಂತೂ ಮಾತೆಲ್ಲ ತೆರಿಪೋಡಾಪುನತ್ತೆ ಅಂಡ ಎಂಕ್ಲೆಗ್ ತೆಜ್ಪೈಜಿ ಬಂದು ಏರ್ಲಕಿ ಪನ್ರೆಸ ಬಲ್ಲಿ ಐನೆರ್ದವರ ತೆರಿಪೇರು ಈ ಬಾಬಾ ತಮ್ಮ ಸರ್ವಸ್ವನ್ಲ ಕೊರಿಯರು 5 ಬೊಕ್ಕ ಸೇವೆನ ಮಲ್ತೊಂದು ಉಪ್ಪೇರು ಐನೆರ್ದವರ ಪದವಿ ಶ್ರೇಷ್ಠವಾದುಂಡು ಸಮರ್ಪಿತ ಪೇರು ಬೊಕ್ಕ ಮನ್ಪಂದೆ ಕುಳ್ದು ತಿಂದೇರು ಸೇವೆ ಮಲ್ಪುಜಿ ಬಂದಿತ್ತಂಡ ಇಂಚಿನ ಪೇರು
ಶ್ರೀಮತದ ಲೆಕ್ಕ ನರತಿಜೀರು ಬಾಬಾ ವಿಶೇಷವಾದ ತೆರಿಪೇರು ಅಂತ್ಯಡು ಎಂಕಲ್ನ ಪದವಿ ಇಂಚದೇಗಾಂಡು ಬಂದು ಕೇನು ನತ್ತು ಆಯ್ನರ್ದವರ ಬಾಬಾ ತಿರುಪೇರು ಸೇವೆ ಮಲ್ಪಂದೆಪ್ಪುನ ಅಂಚನೆ ತಿನ್ಪುನ ಪಂಡ ಅಂಚಿನಕಲ್ನ ಅದೃಷ್ಟ ಒಂದು ಕಲ್ಪ ಅಂತಲ್ಲ ಇಂದು ಅದು ಬಿಡ್ಕೊಂಡು ಆಯ್ನರ್ದವರ ಬಾಬಾ ಎಚ್ಚರಿಕೆ ಕೊರಪೇರು ಕಲ್ಪಾಂತರಗೋಸ್ಕರ ಎಂಕಲ್ನ ಪದವಿ ಭ್ರಷ್ಟ ಅದು ಬಿಡ್ಕೊಂಡು ಪಂಪು నేను ತೆರಿಯೋಂಡು ಅಪ್ಪನು ಬಾಬಾಗಂತೂ ದಯ ಬರ್ಪುಣ ಐನರ್ದವರ ಪ್ರತಿಯೊಂದು ಪಾತೆರದ ಬಗ್ಗೆ ಗಮನ ಸೆಲೆವೇರು ಸೇವೆ ಮಲ್ತಿಜಿ ಪಂದಿತ್ತಿನ ಶ್ರೇಷ್ಠ ಪದವಿಯನ್ನು ಪಡೆಯುತ್ತೇರು ಏರು ಗ್ರಾಹಸ್ಥರು ತಂದು ಸೇವೆ ಮಲ್ಪರು ಅಕಲ್ನ ಪದವಿ ಮಸ್ತ್ ಶ್ರೇಷ್ಠ ಆದುಪ್ಪುಂಡು ಮಾತೆನಲ ಆಧಾರ ಓದು ನಾವು ಬೊಕ್ಕ ಓದವು ನಾವು ಮಿತ್ತುಪ್ಪುಂಡು ನಿಕುಲು ಬ್ರಾಹ್ಮಣರಾದುಲ್ಲರು ಐದವರ ಸತ್ಯ ಜ್ಞಾನವನ್ನು ತೆರಿಪವಡಾಪುಂಡು ಅಕಲಂತೂ ಬಗಳಡು ಪುಸ್ತಕವನ್ನು ದಿಪ್ಪೇರು ಆಂಡ ನಿಖಿಲ ಕೈತಲು ಎಂಚಿನಲ ಇಜ್ಜಿ ನಿಖುಲು ಸತ್ಯ ಬ್ರಾಹ್ಮಣರಾದುಲ್ಲರು ಐನರ್ದವರ ಸತ್ಯವನ್ನು ತೆರಿಪವಡು ಸತ್ಯ ಪ್ರಾಪ್ತಿಯನ್ನು ಮಲ್ಪವಡಾಪುಂಡು ఒక ಮಾತೆಲ್ಲ ಮೋಸ ಮಲ್ಪೇರು ಆಂಡ ಅವು ಮಾತಲ ಸುಳ್ಳು ಬಂದು ಬರೆಯೋಡಾಪುಂಡು ಬಾಬಾ ಸತ್ಯವನ್ನು ತೆರಿಪದು ಸತ್ಯ ಖಂಡದ ಸ್ಥಾಪನೆ ಮಲ್ಪೇರು ಬೇರಂತ ಮೊಕ್ಲಂತೂ ತೆರಿಯುನಂಚಿನ ಪಾತೆರಾದುಂಡು ಪಂಡ ಇಂದು ಅಂತೂ ತೆರಿಯುನಂಚಿನ ಪಾತೆರಾದುಂಡು ವಿಶ್ವದ ಮಾಲೀಕಾಪನು ಕಡಿಮೆ ಪಾತೆರದಾನೆ ಏರು ಬುದ್ಧಿವಂತ ಜೋಕುಲು ಉಪ್ಪೇರು ಆಕಲು ಎಂಕುಲು ಬಂಗಾರದ ಇಟ್ಟಿಗೆರ್ದು ಇಂಚಿಂಚಿನ ಇಲ್ಲನ್ನು ಕಟ್ಟೊಂದುಲ್ಲ ಇಂಚಿಂಚಿನ ಮಲ್ಪೊಂದುಲ್ಲ ಬಂದು ಯೋಜನೆಯನ್ನು ಮಲ್ಪೇರು ಎಂಚ ಸಾಹುಕಾರನ ಜೋಕುಲು ಮಲ್ಲಾಕುಲ ಅದು ಪೋಯರಡ ಎಂಕುಲು ಇಂಚ ಮಲ್ಪ ಎಂಕುಲು ಇಂಚಿನೇನು ಮಲ್ಪ ಪಂದು ಯೋಚನೆ ಮಲ್ಪರೆ ಸುರು ಮಲ್ಪೇರು ಅಂಚೆನೆ ನಿಕುಲು ಸಹ ಭವಿಷ್ಯಡು ರಾಜಕುಮಾರ್ ರಾಪರ ಪಂದಿತ್ತಂಡು ಎಂಕುಲು ಇಂಚಿಂಚಿನ ಮಹಲ್ನು ಮಲ್ಪ ಪಂದು ಆಸಕ್ತಿ ಇಪ್ಪುಂಡತ್ತೆ ಆ ಆಸಕ್ತಿ ಬೇತೆರೆಗಳ ಉಪ್ಪುಜಿ ಏರು ಎಡ್ಡೆ ಓದುದು ಓದವೇರು ಅಕ್ಲಿಗೆ ವಿಚಾರಗಳು ನಡತುಂದುಪ್ಪುಂಡು ರಾಜ್ಯ ಪದವಿ ಅಂತ ಉಪ್ಪುಂಡತ್ತೆ ಐನರ್ದವರ ಬುದ್ಧಿಡಿ ಎಂಕುಲು ಏತ ಅಂಕೊಡ್ದು ಉತ್ತೀರ್ಣಾಪ ಪಂದು ವಿಚಾರ ನಡಪುಂಡು ಇನ್ನು ಮಸ್ತ್ ಮಲ್ಲ ಶಾಲೆಯಾದುಂಡು ಇಂದೆಟ್ಟು ಕೋಟ್ಯಾಂತರ ಆತ್ಮಲು ಬರ್ಪೇರು ಮಸ್ತ್ ಜನ ಬತ್ತದು ಓದುವೇರು ಇನ್ನು ಮಾತ ಪಾತೆರನು ಭಗವಂತನೇ ತೆರಿಪೇರು ಭಗವಂತೆ ಒರಿಯಾದುಲ್ಲಿರು ಅರನೇ ಮಾತಾ ಪಿತಾ ಒಂದು ಲೆಪ್ಪೇರು ಆರೆ ಬತ್ತದು ದತ್ತು ಮಲ್ತೊನೇರು ಇಂದು ಏತೊಂಜಿ ಗುಹ್ಯ ಪಾತೆರಾದುಂಡು ಪಂಡ ಇಂದು ಹೊಸ ಶಾಲೆಯಾದುಂಡು ಓದವನಂಚಿನಾರು ಹೊಸಬರಾದುಲ್ಲಿರು ಏತೊಂಜಿ ಎಡ್ಡೆ ತೆರಿಪವೇರು ಅಂಡ ಏರು ಯೋಗ್ಯ ಆದುಪ್ಪೇರು ಅಪ್ಪ ಅಮ್ಮನ ಏರು ನೆನಪು ಮಲ್ಪೇರು ಆಕಲ್ನ ಜೋಲಿಗೆ ಏಜಿ ಮುಂಜುಂಡು ಬಾ ಅಪ್ಪ ಅಮ್ಮನು ಏಪೊಗಲ ಏರ್ಲ ಮರಪುಜೇರು ಐದವರ ಸಂಗಮಯಿಗೆ ಜೋಕುಲು ಬಾಬನು ಎಂಚ ಮರಪೇರು ಎಡ್ಡ ವಿಷಯ ಪ್ರಪಂಚ ಕೋಲಾಹಲಡುಂಡು ಬೊಕ್ಕ ನಿಕುಲು ಜೋಕುಲು ಮೌನವಾದುಲ್ಲರು ಮೌನೋಡು ಶಾಂತಿ ಉಂಡು ಶಾಂತಿಡು ಸುಖ ಉಂಡು ನಿಕ್ಲೆ ಗೊತ್ತುಂಡು ಮುಕ್ತಿರ್ದು ಬೊಕ್ಕ ಕೂಡ ಜೀವನ್ ಮುಕ್ತಿಯಾದುಂಡು ನಿಕುಲು ಜೋಕುಲಿಗೆ ಕೇವಲ 2 ಅಕ್ಷರಗಳು ನೆನಪುಂಡು ಆಲ್ಫ್ ಅಲ್ಲ ಬೊಕ್ಕ ಬೇ ಬಾದ್ಸಾಹಿ ಕೇವಲ ಒರಿ ಆಲ್ಫ್ನು ನೆನಪು ಮಲ್ಪು ನಿರ್ದವರ ಬಾದ್ಸಾಹಿ ತೆಗೆದು ಬಿಡ್ತುಂಡು ಬಾಕಿ ಬೊಕ್ಕದಾದ ಒರಿ ನಾವು ಮಜ್ಜಿಗೆ ಆಲ್ಫ್ ತಿಕ್ಕಂಡು ತಿಂಡ ಬೆಣ್ಣೆ ತಿಕ್ಕಂಡು ಬಂದ ಅರ್ಥ ಪಂಡ ಒರಿ ನಾವು ಮಜ್ಜಿಗೆ ಆದುಂಡತ್ತೆ ಎಂಕುಲು ಮೌನವಾದುಪ್ಪ ಎಂಕ್ಲೆ ಗೊತ್ತುಂಡು ಎಂಕುಲು ಮೌನವಾದಿತ್ತು ಶ್ರೀಮತ ಲೆಕ್ಕ ನಡಪು ಅಂಡ ಆಶ್ಚರ್ಯ ಪಂದ ಜೋಕುಲು ಬಾಬನು ಸಹ ಪೂರ್ಣ ನೆನಪು ಮಲ್ಪುಜೇರು ಮರೆತು ಪೋಪೇರು ಬಾಬಾ ಬಿರುಗಾಲಿನ ಕನಪುಂಡು ಮಾಯೆ ಬಿರುಗಾಲಿನ ಕನಪುಂಡು ಮನ್ಮನಾಭವ ಮಧ್ಯಾಜೀಭವ ಪಂದು ಬಾಬಾ ಪನ್ಪೇರು ಗೀತೆರ್ಲ ಈ ಅಕ್ಷರ ಉಂಡು ನಿಕ್ಲು ಗೀತಾ ಪಾಟಿನ ಸಹ ಮನ್ಮನಾಭವ ಮಧ್ಯಾಜೀಭವ ಅರ್ಥದಾದಂದು ಕೇನೋಡು ಬಾಬಾ ತೆರಿಪೇರು ಏನನಿ ನೆನಪು ಮಲ್ತರಡ ನಿಕ್ಲಿಗೆ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ದೇಹದ ಮಾತ ಧರ್ಮನು ಬುಡ್ದು ದೇಹಿ ಆದು ಬುಡಿ ఒక ಬಾಬನು ನೆನಪು ಮಲ್ಪುಲೆ ಅಪ್ಪಗ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಗ್ರಂಥೋಡ್ಲ ಸಹ ಭಗವಂತನ ಜಪಿಸಂಡ ರಾಜ್ಯ ತಿಕ್ಕೊಂಡು ಸತ್ಯ ಖಂಡದ ರಾಜಧಾನಿ ತಿಕ್ಕೊಂಡು ಬಂದು ಪನ್ಪೇರು ಎಂಕುಲು ಪ್ರಪಂಚದ್ದು ಸಂಪೂರ್ಣ ಭಿನ್ನ ಆದುಲ್ಲ ಒಕ್ಕೇರ್ಲ ಇಂಚ ಪನೆಯರ ಸಾಧ್ಯಜ್ಜಿ ಬಾಬಾ ನಿಕ್ಲೆಗೆ ಹೊಸ ಪಾತೆರನು ತೆರಿಪೇರು ಊರಿನಕ್ಲು ಮಾತೆರ್ಲ ಪರತ್ತು ಪಾತೆರನು ತೆರಿಪೇರು ಪಾತೆರಳು ಮಸ್ತ್ ಸಹಜವಾದುಂಡು ಬಾಬನ ಬಾಲ್ಯಾಂಡ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಆಂಡಲ ಸಹ ಪುರುಷಾರ್ಥ ಅಂತೂ ಮಲ್ಪೊಡಾಪುಂಡು ಏತು ತಮ್ಮ ಸಮಾನಾದ ಮಲ್ಪನ ಸೇವೆ ಮಲ್ಪರೋ ಆತು ಫಲ ತಿಕ್ಕೊಂಡು ಮನುಷ್ಯರು ಅಪ್ಪ ಆವಡು ಅರೆರ್ದು ತಿಕ್ಕುನ ಆಸ್ತಿನ ಆವಡು ತೆರಿಯೊಂದಿಜೇರು ಬೇ ಪಂಡ ಬಾದ್ಸಾಹಿ ಬೆಣ್ಣೆ ಕೃಷ್ಣನ ಬಾಯಿಡ್ಲ ಸಹ ಬೆಣ್ಣೆನು ತೊಜ್ಪವಿರತ್ತೆ ಐದವರ ಅವಶ್ಯವಾದ ಸ್ವರ್ಗನು ಸ್ಥಾಪನೆ ಮಲ್ಪನ ಬಾಬಾ ರಾಜ್ಯ ಭಾಗ್ಯನು ಕೊಡ್ತುಪ್ಪೋಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಪಿರ ತಿರುಗದು ಮಧುರ ಇಲ್ಲಗ ಪೋಡಾಪುಂಡು ಆಯ್ನಿರ್ದವರ ದೇಹದ ಧರ್ಮನು ಸಂಬಂಧನು ಮರೆತದು ಸ್ವಯಂನು ದೇಹಿ ಪಂದು ತೆರಿಯುನುಡಾಪುನು
ಇಂದು ಈ ಅಭ್ಯಾಸಡು ಪೊಡಾಪುಂಡು ರಡ್ಡು ಬಾಬರ್ದು ವಾ ಶಿಕ್ಷಣ ತಿಕ್ಕುದುಂಡು ಐನು ಬೇತೆಕ್ಲೆಗ್ಲ ಕೊರಡು ತಮ್ಮ ಸಮಾನಾದ ಮಲ್ಪೊಡಾಪುಂಡು ಅವಶ್ಯವಾದ ಎನ್ಮ ಗಂಟೆಲು ಸೇವೆ ಮಲ್ಪೊಡಾಪುಂಡು ವರದಾನ ಶುದ್ಧ ಭಾವನೆದ ಮುಖಾಂತರ ಫ್ಲೂ ಕಾಯಿಲೆಯನ್ನು ಸಮಾಪ್ತಿ ಮಲ್ತದು ವರದಾನೋರ್ದು ಪಾಲನೆ ಮಲ್ಪುನಂಚಿನ ಸಫಲತಾಮೂರ್ತಿ ಭವ. ಮಾತ ಜೋಕ್ಲೆಗ್ಲ ಬಾಪ್ತಾದನ ಶ್ರೇಷ್ಠ ಮತ ಉಂಡು. ಜೋಕ್ಲೆ ಸದಾ ಶುದ್ಧ ಫೀಲಿಂಗ್ ದುಪ್ಪುಲೆ ಯಾನು ಸರ್ವಶ್ರೇಷ್ಠ ಅರ್ಥಾತ್ ಕೋಟಿಲಿ ಕೆಲವು ಆತ್ಮ ಆದುಲ್ಲೇರು. ಯಾನು ದೇವಾತ್ಮ ಮಹಾತ್ಮ ವಿಶೇಷ ಪಾತ್ರಧಾರಿ ಆತ್ಮ ಆದುಲ್ಲೆ. ಈ ಫೀಲಿಂಗ್ ದುಪ್ಪುನಗ ವ್ಯರ್ಥ ಫೀಲಿಂಗ್ ಫ್ಲೂ ಕಾಯಿಲೆ ಬರ್ರೆ ಸಾಧ್ಯ ಇಜ್ಜಿ. ಒಲ್ಪ ಈ ಶುದ್ಧ ಫೀಲಿಂಗ್ ಉಪ್ಪುಂಡು ಅಲ್ಪ ಅಶುದ್ಧ ಫೀಲಿಂಗ್ ಉಪ್ಪರೆ ಸಾಧ್ಯ ಇಜ್ಜಿ ನೆರ್ದು ಫ್ಲೂ ಕಾಯಿಲೆ ಎರ್ದು ಅರ್ಥಾತ್ ಪರಿಶ್ರಮದ್ದು ತತ್ತದು ಒಪ್ಪರು. ಬೊಕ್ಕ ಸದಾ ಸ್ವಯಂ ಈ ರೀತಿಯ ಅನುಭವ ಮಲ್ಪರು ಯಾನು ವರದಾನೋರ್ದು ಪಾಲನೆ ಪಡೆಯೊಂದುಲ್ಲೆ ಸೇವೆಡು ಸಫಲತೆ ಪಡೆಯೊಂದುಲ್ಲೆ ಪಂತು. ಸ್ಲೋಗನ್: ಸಂಗಮೇಗೊಟ್ಟು ಮರ್ಯಾದ ಪುರುಷೋತ್ತಮ ಪುನವು ಇಂದುವೇ ಬ್ರಾಹ್ಮಣ ಜೀವನದ ಶ್ರೇಷ್ಠ ಲಕ್ಷ್ಯವಾದುಂಡು. ಅಚ್ಚ. ಓಂ